ಸ್ವಾಮಿ ಮಾಯಕಾರ, ಸ್ವಾಮಿ ಗುರು ವೈದ್ಯನಾಥ, ಸ್ವಾಮಿ ದೈವರಾಜ ಕೋಡ್ದಪ್ಪು, ಬಡಕರಾಜದ ಕಟ್ಟು 11, ತೆನ್ಕರಾಜದ ಹುಟ್ಟುದಿ 1, ಬಡಕಾಯಿ ಬಾರ್ಕೋಡು ಬಪ್ಪು, ತೆನ್ಕಾಯಿ ನೀಲೇಶ್ವರ ನೀಲಕಂಠೆ ಮುತ್ತಪ್ಪ ಸ್ವಾಮಿ ಪಂಪಿನ ನಂಬಿಕೆದ ಮಾಮಲ್ಲ ದೇವರಾದ ದೇವರ ಗುರು ಮುಟ್ಟಿಯಲ್ಲ ದೈವಲಡೆ ಬಲಿಷ್ಠ ದೈವರಾಜೆ ಪಂಪಿ ಪುರಾಪುಡು ಮೆರಪಾವಂದು ಬತ್ತಿನ ಮಾಮಲ್ಲ ಸತ್ಯ ದೈವರಾಜ ಕೋಡ್ದಬ್ಬಡ ಪ್ರಾರ್ಥನೆ. ಇಂದಾದನ ಪರಶುರಾಮ ಸೃಷ್ಟಿ ನಾಗನಡೆ ಸರ್ಪಜಡೆ ಪಂಚವರ್ಣದ ಪುಂಚೋಳಿದ ಮನ್ನಡೆ ಇನಿ ಧರ್ಮತ್ತಿನ ನಡೆ ಪುಣ್ಯದ ನೆಲೆ ಈ ಪುಟ್ಟ ಪ್ರಕಾರವಾದ ಉಳ್ಳಾಲ ನೋದಾಲ ಒಡಂಬಡಿಕೆ ಬಂಡಿ ಕೊಟ್ಟೆ ಪುಣ್ಯದರ್ಥ ಮನ್ನಡು ವರಾನಿ ಕಾಲೊಡಬಾರ್ದು ಬಲತಕಾರ ಉಂಗುಷ್ಟ ಊರ್ದ ಅರಲ್ಪಾದರ್ ಜಡೆ ಮಾಣಿಕ್ಯದ ಪರಳಾದ ಬೆಳಗಾದರ್ ಪಂಪಿನ ತೀರ್ಮಾನ ಗೋಚಾರ ಜಂಚಿನ ಮಾಯಕಾರೆ ಚಿತ್ತಿನ ಪೊರ್ತು ಮಾಯಕಾರ ಇನ್ನು ಕಾಲ ಪೋಂಡು ವರ್ಷ ಪೋಂಡು ಕಾಲ ಬತ್ತಲು ವರ್ಷ 16 ತಿಂಗಳು ಬರ್ಪಿಚ್ಚಿತ್ತಿನ ಸಿರಿಸಿಂಗಾರ ವೈಭೋಗದ ಸೇವೆ ಈ ಪೊರ್ತ ಪ್ರಕಾರ ರಾಜ್ಯವನ್ನು ರಾಷ್ಟ್ರೀಪಾಳ್ತಾ ಒಂದು ಗುರಿಕಾರ ಗುರಿ ಹಿರಿಯ ಸ್ಥಾನ ಪಾತ್ರಿ ತನು ಮಧ್ಯಸ್ಥಾನ ದುಂಬುದಿ ಒಂದು ಪರ ಊರು ದಿಬ್ಬನ ರಾಶಿಪಾಡ ಒಂದು ಭಕ್ತರು ಒಂಜಾತ ಸೇರಾದು ಕೊಡ್ದು ಈ ಪೊರ್ತ ಪ್ರಕಾರವಾದ ಏಕಲ ಜೋಗದ ಅಪ್ಪನಿ ಪೊರ್ತ ಪ್ರಕಾರವಾದ ತೂವೋಡು ಪಂಪಿನಚಿನ ಒಂಜಾತ ಆಸೆನ್ ದೀಪಿನಚಿನ ಪೊರ್ತಗಳಿಗೆ ಸ್ವಾಮಿ ಮಾಯಕಾರ ಇನ್ನು ಕೂಟಿನ ಕೊರಿ ಪೊತ್ತಾಯಿನಂದಾಲ ಮಲ್ತಿನ ಧೂಪ ದೀನ ಸುತ್ತೆ ಪಾಡ್ನ ಪಡಿಯರಿ ಕಲಶದನ್ನೇ ಅಪುಟ್ಟ ಪ್ರಕಾರ ಏಕ ಬಿಚ್ಚ ಹೆಚ್ಚು ಕಮ್ಮಿ ಕುಂದು ಕೋರೆತ್ತನಾಡ ಮಿತ್ತಸ್ವಾಮಿನ ಚಿತ್ತು ಒಂದು ತೀರ್ಥಭೂಮಿ ತಾಯಿನ ಆಧಾರ ಮತ್ತೊಂದು ಮಗನಿನ ಕಾತೊಂಬತ್ತಿನ ಸ್ವಾಮಿ ಸೋಮನಾಥ ಅಂದು ಮತ್ತೊಂದು ಮಹಾಗಣಪತಿಯವರ ಚಿತ್ತೋತ್ಪತ್ತೊಂದು ಶ್ರೀಕೃಷ್ಣ ಪರಮಾತ್ಮ ದುಂಬದಿ ಒಂದು ಉಳ್ಳಾಲ್ ತೆಪ್ಪೆ ಧರ್ಮರಸರಿನ ದುಂಬದಿ ಒಂದು ಪೇಂಟೆಡ್ ಪಿಲ್ಪಿಂಚಲ್ಲ ಆಧಾರ 11 ಭಗವತ್ ತೆಪ್ಪನ ದುಂಬದಿ ಒಂದು ಮಲರಾಯನ ಆಧಾರ 11 ಎಡ ಬಲ ಶಕ್ತಿ ಪಂಪಿನ ತೀರ್ಮಾನ ಪ್ರಕಾರವಾದಿ ಪುಟ್ಟ ಪ್ರಕಾರವಾದ ಮಲ್ಪಿಚ್ಚಿತ್ತಿನ ಪ್ರಾರ್ಥನೆ. ನಾಗಗೆ ನಾಗಮಂಡಲ ಬ್ರಹ್ಮಗೆ ಬ್ರಹ್ಮಮಂಡಲ ದೇವರೇ ಕೊಡಿ ಎದ್ದು ರಥೋತ್ಸವಾಂಡ ದೀವಲಗೆ ರಾವಡು ಬಾಲು ಭಂಡಾರ ಏರಡು ಕೊಡಿ ಚಪ್ಪಾರ ಕಟ್ಟೊಡು ಬಲಳಿ ಬರೆಯೊಡು ಮಂಡಾಲ ಗೋಪಾಯಿ ಗಗ್ಗರಡು ಉರುವಾರ ಬಾಲಲೀಲೆನ್ ತೋಜಾರು ಕೈಸನ್ನೆ ಪಂಪಿನಚಿನ ಕಟ್ಟಡು ಉರುವಾರನ ಮುಂಜಿ ಪೊರ್ತ ಪ್ರಕಾರ ಬಾಲಲೀಲೆಡು ಕುಂಡಾಡನಚಿನ ಪೊರ್ತು ಈ ಪೊರ್ತ ಪ್ರಕಾರವಾದ ದೈವದ ಕಲಾ ರಾಜ್ಯದ ಕಲಾ ಪಂಪಿನಚಿನ ತೀರ್ಮಾನ ಅಗ್ಗಿನ ಮುಂಜಿ ಪೊರ್ತು ಒಂದನೆ ಮಲ್ಪನಚಿನಗಳಿಗೆ ಆ ಪೊರ್ತ ಪ್ರಕಾರ ಉಂಡಾಪಿನಚಿನಗಳಿಗೆ ಸ್ವಾಮಿ ದೈವರಾಜ ಕೋರ್ದಪ್ಪು ಬಬ್ಬು ಪಂಪಿನಚಿನ ನಾಮೇಶಧಾರಣೆ ಅಪ್ಪೆ ಕಚ್ಚೂರ ಮಾಲತಿ ದೇವಿನ ಪುಣ್ಯದ ಗರ್ಭ ಈಶ್ವರ ದೇವರ ನಂಶ ನಾಗಬೆಮ್ಮೆರವರ ಬಲ ಕಚ್ಚೂರ ಮೂಲ ಕೋಟಿ ಕಂಡಾಲನೆಲ್ಲ ಕೊಡಗೆ ಬಣ್ಣಾರ ಚಾವಡಿ ಪಂಪಿ ಪುರ್ರಾಪುಡು ಎಲ್ಲೆ ಪೋದು ಮಲ್ಲಾಪಿನ ಚಿನಗಳಿಗೆ ಬಾಲಲೀಲೆನ್ ತೋಜಾಯಿನಚಿನ ಪೊಟ್ಟು ನನ್ನ ಒಂಜಿ ಪೊಟ್ಟ ಪ್ರಕಾರವಾದ ಕೋರಿಕಕ್ಕೆಲೆ ಮಾಯಸುರ್ಕ ಮಲ್ಪನಚಿನ ಪೊಟ್ಟು ಅಪ್ಪೆನ ಬುಲಿಪುಕೆ ನೋಡರ ಆ ಪೊಟ್ಟ ಪ್ರಕಾರವಾದ ತಾನು ತೋಡಿನ ಗುಂಡದ ನೀರು ಹನುಮಂತೊಂಡರು ಗಿಂಡ ನೀರು ಹನುಮಂತ ಒಂದು ವಾರ ಜೀವಕಲೆ ಕೊರ್ಪ ಬಂಡರು ಹರಿಬೆಮ್ಮೆರೆ ಕೆರೆ ಪೋತಿನಂಚಿನ ನನ್ನ ಕಂಜಿನಿಗಳ ಒಂದು ವಾರ ಜೀವಬಲ ಕೊರ್ಪಿನಚಿನ ಪೊಟ್ಟ ಪ್ರಕಾರವಾದ ಯಕ್ಷಲ ಮಂತ್ರಗೊಲಿಯಾರು ಕುಂಜ ಪೂಜಾರ್ತಿನ ಭಕ್ತಿಗೊಲಿಯುಂಡರ ಆ ಪೊಟ್ಟ ಪ್ರಕಾರವಾದ ಕೊಡಕ್ಕೂರ ಕ್ಷೇತ್ರ ಮಹಾತ್ಮೆ ಪಂಪಿನಚಿನ ತೀರ್ಮಾನ ಒಂದು ಕೊಟ್ಟು ಲಿಂಗಾರೂಪಿಯಾದ ನನ್ನ ಬೆಳಗೊಂದು ಬತ್ತಾರೆ ಆ ಪೊಟ್ಟ ಪ್ರಕಾರವಾದ ನನ್ನ ಕರಿಗಂಧದ ಮೈಕಾರ ಪಂಪಿನಚಿನ ಕಟ್ಟಡ ಕಂಚಿನರ್ಕದ ಮಿಂಚಿನ ಉಗೇಲಿ ಜಪ್ಪುನಚಿನ ಪೊಟ್ಟ ಪ್ರಕಾರವಾದ ಅಪ್ಪೆ ಆದಿ ಮಾಯ ತನ್ನಿ ಮಾನಿಗಳನ್ನು ಓರುವಾರ ತಗೆ ತಂಗಡಿ ಪಂಪಿನಚಿನ ತೀರ್ಮಾನ ಮತ್ತು ಬೇರೆ ಪಾಂದು ಬರ್ತಾರೆ ಸಾರಮನ್ಯ ಸಂಪನ್ನ ಭೂತು ನನ್ನ ಗಟ್ಟಬಲಿ ಜಪ್ಪುನಚಿನ ಪೊಟ್ಟಗಳಿಗೆ ಒಬ್ಬರದ ಬೊಬ್ಬರಿಗೆ ತಾನೇರು ಪಂಪಿನಚಿನ ಗೋಚಾರ ತೋಚುವಾಡು ಪಂಪಿನಚಿನ ಕಟ್ಟ ಪ್ರಕಾರವಾದ ಜುಮಾದಿ ಜಾರಂದ ಕೊಡುಮಂತಾಗ ಸ್ಥಾನಮಾನ ಹೊರ್ತು ಕೊರಡು ಪಂಪಿನಚಿನ ಕಟ್ಟು ಸಾರಮಾನ್ಯ ದೈವಲೆ ನನ್ನ ಗಟ್ಟಬಲಿ ಜಪ್ಪ ಅದು ಕೊಟ್ಟು ದೈವರಾಜೆ ಪಂಪಿನಚಿನ ಪುರಾಪೊಡ ಮೇಲೆ ಪಾದರು ನನ್ನ ತಾದಿನ ಮಮ್ಮಾಯಿನ ಬಂಡಿ ನಾನು ತೆರೆದುಕೊಡ್ದು ನಾನು ಒಂದು ಪೊಟ್ಟ ಪ್ರಕಾರವಾದ ಮಾರಿಗೆ ದೂತೆ ಊರುಗೆ ದಾತೆ ನಂಬಿನಕಲೆ ಗುರು ವೈದ್ಯನಾಥೆ ಸತ್ಯ ದೈವರಾಜೆ ಕೋಟಪ್ಪ ಪಂಪಿನ ತೀರ್ಮಾನ ಮಲ್ಪಾಂಡು ಬರ್ತಾರೆ ಆ ಪೊಟ್ಟ ಪ್ರಕಾರವಾದ ಬಡಕರಾಜದ ಕಟ್ಟು ಬಿಡ್ಪಿನ ಪೊಟ್ಟಗಳಿಗೆ ಪ್ರಕಾರವಾದ ಕಡಂಬಿಸ್ತಾನ ತುಂಕೆಂಡ ಉಜಲ ನನ್ನ ವಾರ ಕಟ್ ಪಟ್ಟದ ಸಿಂಹಾಸನದೆ ಬೊಬ್ಬ ದೇವೇರ್ ಪಂಪಿನ ತೀರ್ಮಾನ ಮತ್ತೊಂಡರು ಮಂಗಳೂರು ಸೀಮೆ ಪೊಗ್ಗು ನಂಚಿನ ತೋಜು ನಂಚಿನ ಗಳಿಗೆ ಪ್ರಕಾರವಾದ ಬೋಲೂರ ಪನ್ನೆ ಕುಚ್ಚಿಕಾರದ ಮಣ್ಣು ಬತ್ತದ ವಾಕಾಲ ನೆಲೆಯೂರದ ಪಂಪ ಗೋಚಾರ ದಿಕ್ಕಂಡು ಅತ್ತದ ದಿವ್ಯ ದೃಷ್ಟಿ ತೂನ ಕುದ್ರೋಳಿ ಕಲ್ಸಂಕದ ಮಣ್ಣು ನೆಲೆ ಊರುಂಡರು ಅತ್ತದ ದಿವ್ಯ ದೃಷ್ಟಿ ತೂನ ತೋಜು ಪಯ್ಯ ಮಂಗಾರ ಮನಿ ಮಾಡ ಸ್ಥಾನ ಅತ್ತ ದಿವ್ಯ ದೃಷ್ಟಿ ತೂನ ತೋಜೊಂಡು ಸೋಮನಾಥ ದೇವರನ ಅಪ್ಪನೆ ಉಳ್ಳಾಲ ನೋದವಳ ಒಡಂಬಡಿಕೆ ಬಂಡಿ ಕೊಟ್ಟದ ಪುಣ್ಯದ